ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಮತ್ತು ಮಂಗಳೂರಿನ ತುಳು ಪರಿಷತ್ ವತಿಯಿಂದ 2ನೇ ವಿದ್ಯಾರ್ಥಿ ತುಳು ಸಮ್ಮೇಳನ ನಡೆಯಿತು. ನಗರದ ಕುದ್ಮಲ್ ರಂಗರಾವ್ ಪುರಭವನದಲ್ಲಿ ನಡೆದ ವಿದ್ಯಾರ್ಥಿ ತುಳು ಸಮ್ಮೇಳನವನ್ನ ಐಕಳದ ಪಾಂಪೆ ಕಾಲೇಜು ವಿದ್ಯಾರ್ಥಿನಿ ಸನ್ನಿಧಿಯವರು ಉದ್ಘಾಟಿಸಿದರು. ಬಳಿಕ ಮಾತನಾಡಿದ ಅವರು, ತುಳುನಾಡು ಸೌಹಾರ್ದಕ್ಕೆ ಹೆಸರು ಗಳಿಸಿದೆ, ಆ ಆಶಯವನ್ನ ಉಳಿಸಬೇಕಾಗಿದೆ ಎಂದು ಹೇಳಿದ್ರು. ನಮ್ಮನೆ ಈ ವಿದ್ಯಾರ್ಥಿ ಜೀವನ ಪನ್ಪು ನಾವು ದಾದೊಂಡು ತುಲೆ ಈ ವಿದ್ಯಾರ್ಥಿ ಜೀವನಡು ಕಳುಪುನಂಚಿನ ದಿನಕಲು ಮಾತ ಬಂಗಾರದ ಅಚ್ಚರಡು ಬರೆದಿಪ್ಪುನಂಚಿನ ದಿನಕಲಿಗೆ ಈ ಜೀವನಡು ನಮ್ಮ ದಾದ ಸಾಧನೆ ಮಲ್ಪೋನ, ದಾದ ತೆರಿಯೋನ್ಮನ, ದಾದ ಕಲ್ಪೋನ ಉದು ಮಾತ ಉಂಡತೆ ನಮ್ಮನ ಜೀವನಗ ದುಂಬು ಪೋನಗ ನಮಕು ಪುರ್ಪದ ಕಮ್ಮೆನ ಎನ್ಸ ಬೀರುಣು ತುಲೆ ಅಂಚ ನಮ್ಮ ಒಲ್ದಿನ ಸಾಧನೆಲಾದುಪ್ಪು ನಮ್ಮನ ತೆರಿದ ಅಂಶಲಾದುಪ್ಪು ನಮ್ಮನ ಜೀವನಡು ಕಮ್ಮೆನನು ಕೊನದು ಪೋಪುಣ್ಗೆ ಇನಿತ್ತ ವಿದ್ಯಾರ್ಥಿಲ ದಾದ ಉಲ್ಲ ತುಲೆ ಇನಿತ್ತ ಯುವ ಜನತೆ ದಾದ ಉಲ್ಲ ತುಲೆ ನನ್ನ ದುಂಬುಗಾನಗ ತುಳುವ ನಾಡು ಪಂಡದಾದ ತುಳುವ ನಾಡದ ಪರಂಪರೆ ಪಂಡದಾದ ತುಳುವ ನಾಡದ ಐತಿಹ್ಯ ಪಂಡದಾದ ಪನ್ಪು ನವೇನು ನನ್ನ ದುಂಬದ ಜೋಕುಲಿಗೆ ತೆರಿಪಾಯಿ ನೌಕಲು ಏನು ಕೇಂಡ ಅವು ನಮ್ಮ ಮನಸ್ಸಿನ ವಿದ್ಯಾರ್ಥಿಲು ಮರ್ದು ಎಲ್ಲಿಯ ಜೋಕುಲು ಬತ್ತು ಅಕ್ಕ ತುಳುವ ನಾಡು ಪಂಡದಾದ ಪಂದು ಕೇಂಡ ಅಬಾಲ ತುಳುವ ನಾಡು ಪಂಡ ಪರಶುರಾಮರು ಸೃಷ್ಟಿ ಮಲ್ದಿನ ನಾಡು ಒಂದು ನಮ್ಮ ನಾಡು ಒಂದು ನಮ್ಮ ತುಳುವಪ್ಪನ ಮಣ್ಣು ಪಂದು ಪೆರ್ಮೆಡು ಪನನುಡು ಪಂದಾಂಡ ನಮಕು ತುಳುವ ನಾಡದ ಬಗ್ಗೆ ಗೌರವ ಪೊಡು ಬಂದುಳೆ. ಕರ್ನಾಟಕ ವಿಧಾನಸಭೆಯ ಸ್ಪೀಕರ್ ಯುಟಿ ಖಾದರ್ ಅವರು ಮಾತನಾಡಿ, ದಕ್ಷಿಣ ಕನ್ನಡ ಜಿಲ್ಲೆಯ ಪ್ರತಿ ಗ್ರಾಮ ಪಂಚಾಯತ್ನಲ್ಲಿ ವರ್ಷಕ್ಕೆ ಒಂದು ಬಾರಿ ತುಳು ಕಾರ್ಯಕ್ರಮ ಆಯೋಜಿಸಲು ಯೋಜನೆ ರೂಪಿಸಬೇಕು. ಅದಕ್ಕಾಗಿ ಅನುದಾನ ಒದಗಿಸುವಂತೆ ಸರ್ಕಾರದ ಪ್ರತಿನಿಧಿಗಳ ಜೊತೆಯಲ್ಲಿ ಮಾತನಾಡುವೆ ಎಂದು ಖಾದರ್ ಅವರು ಭರವಸೆಯನ್ನ ನೀಡಿದ್ರು. ಐತೊಟ್ಟಿಗೆ ಪೂರಕ್ಲೆಗಳ ಮಲ್ಲ ಮಟ್ಟದ ಒಂದು ಆಸೆದಾದನು ಬಂಡ ನಮ್ಮ ಕನ್ನಡ ಭಾಷೆ ನಮ್ಮ ತುಳು ಭಾಷೆ 2ನೇ ದರ್ಜೆ ರಾಜ್ಯ ಭಾಷೆ ಅದು ಪರಿವರ್ತನೆ ಅವ್ರು ಮಲ್ಲ ಬೇಡಿಕೆ ಉಂಡು ಮಸ್ತ್ ಚರ್ಚೆ ಪೂರಲ ಆತಂಡು ಖಂಡಿತವಾದ ಮುಂದೆ ದುಂಬದ ದಿನಟ್ಟು ಎಂಕ್ಲು ಮುಖ್ಯಮಂತ್ರಿ ಉನ್ನತ ಮಟ್ಟದ ನಮ್ಮ ತುಳು ಪರಿಷತ್ಲ ತುಳು ಅಕಾಡೆಮಿಲ ಬುಕ್ಕ ಬೇರೆ ಬೇತ ನಮ್ಮ ಹಿರಿಯರುಲೇರು ತುಳು ಸಾಹಿತ್ಯ ಬುಕ್ಕ ತುಳುದ ಕಲಾಭಿಮಾನ ಕೆಲವರು ಸೇರ್ದು ಮುಖ್ಯಮಂತ್ರಿ ಕುಳ್ದು ಉನ್ನತ ಮಟ್ಟದ ಮೀಟಿಂಗ್ ఆయన ತಯಾರು ಮಲ್ಪಾದು ಐಟ್ ಒಂಜಿ ತೀರ್ಮಾನ ಮಲ್ಪನ ವ್ಯವಸ್ಥೆಯನ್ನು ಆಯ್ನದ್ದು ಬೇಗನೆ ಮಲ್ಪನ ಪ್ರಯತ್ನ ಪಡಂದು ಮಲ್ಪನ ಪಡನ್ನು ಇಚ್ಛೆ ಪಡೋನ್ವೆ ಯಾ ನಮ್ಮ ತುಳು ಅಕಾಡೆಮಿ ಹಾಕ್ಲಿಲ್ಲ ತುಳು ಪರಿಷತ್ ಇಂಚಿನ ಕಾರ್ಯಕ್ರಮ ಮಸ್ತ್ ಬೆತ್ತ ಬೇತೆ ಬರ್ಪಂಚಿನ ಅವಕಾಶ ಇನಿ ಆವಾಡು ಈ ಏರ್ಪುರ ಈ ವಿದ್ಯಾರ್ಥಿಗಳು ಜೋಕುಲು ಬೈದರ ಅಕ್ಕ ದುಂಬದಿಂದ ಆಯ್ನಾತ್ ಮಲ್ಲ ಸ್ಥಾನಕ್ಕೆ ಹೋಪನಂಚಿನ ಕನಕಟ್ಟೋಡು ಬಂದಿ ಅಂದಿಕ್ಲೇರ ಪಣಂದುಲ್ಲ ದಯಪಂಡ 40-45 ವರ್ಷ ನಿಕ್ಕಲ್ ಲೆಕ್ಕನ ಇಂಕುಲಿ ಟೌನ್ ಹಾಲ್ ಲಾಸ್ಟ್ ಸೀಟ್ ಕುಲುದು ಬೇತೆಗಳ ಪಾತ್ರೆ ಬೇತೆ ಫಂಕ್ಷನ್ ಎಂಕುಲು ಪೂರಕ್ಕೆ ಏನೊಂದಿತ್ತ 40-45 ವರ್ಷ ಅದು ಎಂಕುಲ ಸ್ಟೂಡೆಂಟ್ ಲೀಡರ್ ಅದು ಪೊದ್ದಿತ್ತ ಅಪ್ಪ ಬೇತೆ ಕಾರ್ಯಕ್ರಮ ಮಾಡಿ ಆ ಲಾಸ್ಟ್ ಅಪಗ ಈ ಮರದ ಸೀಟ್ ಇತ್ತೀನಿ. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಯ ಅಧ್ಯಕ್ಷರಾದ ತಾರನಾಥ್ ಗಟ್ಟಿ ಕಾಪಿಕಾಡ್ ಅವರು ಮಾತನಾಡಿ, ಭಾಷೆಯನ್ನ ಮುಂದಿನ ತಲೆಮಾರಿಗೆ ದಾಟಿಸುವ ಕಾರ್ಯ ಆಗಬೇಕು ಎಂದರು. ಜೋಕುಲು ಮಾತ ಬತ್ತದು ಎದುರುಕೊಲ್ಲುದು ತೂವೋಡು ಅತ್ತಂಡ ತಾಟಿ ಬಟ್ಟೋಡು ಈತ ಮಾತ್ರ ನಮ್ಮ ಯಾಪಲದ ನಿರೀಕ್ಷೆ ಆದುಪ್ಪುಂಡು ಆ ನಿರೀಕ್ಷೆನು ಒಂತೆ ಭಿನ್ನ ಸ್ವರೂಪಡು ಪಂಡ ನಮ್ಮ ದುಂಬುದ ತಲೆಮಾರಲು ತುಳು ಭಾಷೆನು ನಮ್ಮ ಸಂಸ್ಕೃತಿನು ನನ್ನ ದುಂಬುದ ತಲೆಮಾರಿಗೆ ಕೊನಂಪುನ ಚಿತ್ತನ ಶಕ್ತಿ ಬೊಕ್ಕ ಜವಾಬ್ದಾರಿಕೆ ಉಪ್ಪುನ ಚಿತ್ತನ ಜವನೇರ್ ಜೋಕುಲು ಅಕಲು ಪಾತೆರೋಡು ಅಕಲು ಬರೆಯೋಡು ಪನ್ಪುನ ಅಂಗಲಪುಡು ವಿದ್ಯಾರ್ಥಿ ತುಳು ಸಮ್ಮೇಳನ ಪುಟ್ಟನ ಚೇತ ನಾವು 2014 ಇತ್ತೆ ಡಾಕ್ಟರ್ ಪ್ರಭಾಕರ್ ನಿರ್ಮಾರ್ಗ ಸರ್ ಪಂಡೇರು ಅಂಚನೆ ಶುಭೋದಯ ಆಳುವರೆಲ್ಲ ಪಂಡೇರು ವಿದ್ಯಾರ್ಥಿ ತುಳು ಸಮ್ಮೇಳನ ಮನ್ಪುನಾಗ ಅವು ಖಾಲಿ ಮುಲ್ಪ ಒಂಜಿ ಸಮಾವೇಶ ಮಂತದವು ಮುಗಿಯುವನಾತ್ ಮುಲ್ಪ ಸಮಾವೇಶ ಆಪುನೆಕ್ ದುಂಬು ಸುಮಾರು ಕಜ್ಜಲು ನಡಪುಂಡು ಅವು ಮಲ್ಲ ಮಟ್ಟಡು ಪ್ರಸಾರ ಆದುಪ್ಪಂದು ದಾದ ಮನ್ಪೇರಿಂದ ಪಂಡ ಬೇತೆ ಶಾಲೆ ಬಹುಮುಖ್ಯವಾದ ಕಾಲೇಜ್ ಇದ್ದ ಪಂಡ ಒಂತೆ ಪ್ರಾಯಗ ಬೈದನ ಜೋಕಲೆಗೊಂತೆ ವಿಚಾರನ ತೆರಿಪಾವಡು ಅತ್ತಂಡ ಅಕಲೆಗೆ ಒಂಜಿ ತೆರಿಯೋನೆರೆ ಒಂಜಿ ಅವಕಾಶ ಮಲ್ತ ಕೊರೋಡು ಪನ್ಪುನ ಒಂಜಿ ಎನ್ನಲೆಡು ಜೋಕಲೆಗೆ ಬೇತೆ ಪಂತಲೇನು ತುಳುತ ಸಾಹಿತ್ಯಿಕವಾಯಿನ ಒಂಜಾತ್ ಪಂತಲು ತುಳುಟ್ಟು ಪಾತೆರ್ನ ತುಳು ಭಾಷಣ ಮನ್ಪುನ ಪಂತಲು
ಸಿನಿಮಾ ಪಂಡ ಮಾತೆರೆಗಳ ಮೋಕೆನೆ ಪನ್ಕ ಸಿನಿಮಾದ ತುಳು ಸಿನಿಮಾದ ಪದ ಪನ್ಪನಂಚಿತ್ತನ ಪಂತೋಲು ತುಳುನಾಡದ ಜನಪದ ಪಂತೋಲು ಐತೊಟ್ಟಿಗೆನೆ ಜೋಕುಲು ತುಳುತ ರಸಪ್ರಶ್ನೆ ಇಂಚಿನ ಮಾತ ಸಬಿ ಸವಾಲ್ ಇಂಚಿನ ಮಾತ ಕೂಟಲೇನು ನಡಪದು ಅಖೇರಿಗಾದ ಈ ಸಮ್ಮೇಳನ ಅತಂಡ ಈ ಮಲ್ಲ ಕಜ್ಜ ನಡಪುಡು. ಕಾರ್ಯಕ್ರಮದ ಅಧ್ಯಕ್ಷತೆ ವಹಿಸಿದ್ದ ಧರ್ಮಸ್ಥಳ ಶ್ರೀ ಮಂಜುನಾಥೇಶ್ವರ ಕಾನೂನು ಕಾಲೇಜಿನ ವಿದ್ಯಾರ್ಥಿ ವಿಜಿತ್ ಶೆಟ್ಟಿಯವರು ಮಾತನಾಡಿ, ನಂಬಿಕೆಯೇ ತುಳುನಾಡಿನ ಸಂಸ್ಕೃತಿಯ ಮೂಲವಾಗಿದ್ದು ಮೇಣದ ಸೇತುವೆಯಂತಿರುವ ಈ ನಂಬಿಕೆ ಈಗ ಕರಗತೊಡಗಿದೆ. ಕೇವಲ ಮಾತನಾಡುವುದರಿಂದ ತುಳು ಸಂಸ್ಕೃತಿಯನ್ನು ಉಳಿಸಲು ಸಾಧ್ಯವಿಲ್ಲ. ನಮ್ಮತನವನ್ನ ಅರಿಯುವ ಪ್ರಯತ್ನ ಮಾಡುವ ಮೂಲಕ ಈ ಕೆಲಸ ಆಗಬೇಕು ಎಂದರು. ಮಾಯಣ ಬೆಚ್ಚೇರ್ನಗ ಜಪ್ಪುಂಡು ಇತ್ತೆ ನಮ್ಮ ಈ ಕಾಲದ ಏರು ಪೀಳಿಗೆ ಎಂಚಿನೊಂಡ ಇನಿಕ್ ಕರಕರದು ನಂಬೊಲಿಗೆ ಪನ್ಪುಣ ಪಾಂಪು ಒಂಜಿ ಕಡ್ಡಿದಾತು ಒರಿದನು ದುಲಾ ಕಡಿನಿಂದಾಂಡ ತುಳುನಾಡ ಸಂಸ್ಕೃತಿ ಆ ಅಗ್ಗಿಗೆ ಬೂರುದು ಅಸತ್ಯ ಅದು ಪೋಪುಂಡು ಅವೇರ್ದಾತ್ರೆ ಆಣ ಪುಣಿದಾದಂದು ಕೆಂಡ ಸುರು ನಮ್ಮ ಈ ವಿದ್ಯಾರ್ಥಿ ಸಮ್ಮೇಳನ ನೆನಪುದಿ ಒಡಾಯಿನಿ ತುಳು ಸಂಸ್ಕೃತಿ ಕಾಲಿ ಬಾಯಿಡು ಪಾತಿರ್ದ ಆಪಿನ ಒತ್ತು ಒಂತಂತೆ ನಮ್ಮ ಊರುದ ನಮ್ಮ ಬದುಕದ ನಮ್ಮ ಶೈಲಿದ ನಮ್ಮ ಈ ದೈವಾರಾಧನೆ ಅದು ಪಡು ಈ ಮಣ್ಣದ ಪ್ರತಿ ಒಂಜೆಲ್ಲ ತೆರೀಜಿಂದಾಂಡ ದುಂಬಗ ಊಲ ಉರಿಯೂಚಿ ಐಕಾತ್ರ ಸುರುಕಾದಿಯಾನಿ ಅವು ವಿಷಯ ದೆಪ್ಪುನಗಲ ಎನ್ನ ಬೆಮ್ಮೆರನ ವಿಷಯ ದೆಪ್ಪುವೆ ಬಹುಶಃ ಮೂಲ ಕುಲ್ತಿನ ವಿದ್ಯಾರ್ಥಿಗಳಿಗೆ ಬೆಮ್ಮೇರನ ಶಬ್ದನೇ ಪೊಸತ್ತ ಅಂದಲ್ಲ ಹಿಂಗೆ ಗೊತ್ತುಜ್ಜಿ ದಾಕಂಡ ಬೆಮ್ಮೇರು ಪನ್ಪಣ ಪುದರಿಗೆ ಎನ್ನಗ ಅವು ದಾದ ಅಂದ ಪನ್ಪಣ ಪ್ರಶ್ನೆ ಬರ್ಪುಂಡು ಯಾನಿ ಏಪಗುಲ ಐತ ಬಗೆಟ್ ನೆನಪುದಿ ಓಡಾಯಿನಂಚಿರ ಪಾತೆರ ನರಮಾಣಿ ಮಂಗರ್ದು ಮಾನವ್ಯ ಎಂದು ದುಂಬು ಪುಸ್ತಕಡು ಓದುದ ಈ ಮಂಗರ್ದು ಮಾನವ್ಯ ಓಡುಂದಾಂಡ ಆಗ ಇಂಚಿನ ಬದಲಾವಣೆ ಆಯ್ನಿ ಆ ನರಮಾಣಿನ ಚರ್ಮ ಮಾಂಸ ಕಂಡ ಪೂರಲ ಒಂಜೆ ಅಪಡ ನಂಕಲ ಐಕಲ ಉಪ್ಪುನ ವ್ಯತ್ಯಾಸದಾದಂದು ಕೆಂಡ ಬೊಂಡು ಆ ಒಂಜಿ ಮಾತ್ರ ನಮ್ಮನ್ನು ಬದಲು ಮಲ್ತ ನೀತಲ ಈ ಬೊಂಡು ಬುಲೇರದಾದ ಕಾರಣ ಪ್ರಶ್ನೆ ಬೂರ್ಜಿಂದಾಂಡ ಲೋಕೋಡು ಓಲಾ ಸೃಷ್ಟಿ ಅಪ್ಪಜಿ. ತುಳು ಪರಿಷತ್ನ ಅಧ್ಯಕ್ಷ ಕೆ ಶುಭೋದಯ ಆಳ್ವ ಅವರು ಪ್ರಾಸ್ತಾವಿಕವಾಗಿ ಮಾತನಾಡಿದರು. ಕವಿ ಭೋಜ ಸುವರ್ಣ ಅವರಿಗೆ ಡಾ ಪ್ರಭಾಕರ್ ನೇರ್ಮಾರ್ಗ ಅವರು ತುಳು ಪರಿಷತ್ ಪ್ರಶಸ್ತಿ ಪ್ರದಾನ ಮಾಡಿದರು. ಗೊಬ್ಬುಗೆ ತಾರಾಯ್ದ ತಪ್ಪಂಗಾಯಿ ಮಣ್ಣಲಿ ಸೊಬಗಿದೆ ನಾಡಲಿ ಪರಶುರಾಮನ ಕೃಪೆಯಲಿ ಕಡಲ ಜನರ ನಗುವಲಿ ಹುಟ್ಟಿದ ಒಂದು ಸಂಸ್ಕೃತಿ ನಮ್ಮ ತುಳುನಾಡು. ಈ ಸಂದರ್ಭದಲ್ಲಿ ಗೌರವಾಧ್ಯಕ್ಷ ಪ್ರಭಾಕರ್ ನೇರ್ಮಾರ್ಗ, ಸಮ್ಮೇಳನ ಸಮಿತಿಯ ಸದಸ್ಯರಾದ ಧರ್ಣೇಂದ್ರ ಕುಮಾರ್, ಚಂದ್ರಕಲಾ ರಾವ್, ತುಳು ಅಕಾಡೆಮಿಯ ಸದಸ್ಯ ಸಂಚಾಲಕರಾದ ಬಾಬು ಕೊರಗ ಪಾಂಗಳ ಹಾಗೂ ಮೋಹನ್ ದಾಸ್ ಕೊಟ್ಟಾರಿ ಪಾಲ್ಗೊಂಡಿದ್ದರು. ಸಂಶೋಧಕಿ ಇಂದಿರಾ ಹೆಗ್ಡೆ ಅವರೊಂದಿಗೆ ಸಂವಾದ ನಡೆಯಿತು. ಬ್ಯೂರೋ ರಿಪೋರ್ಟ್, ವಿ4 ನ್ಯೂಸ್, ಮಂಗಳೂರು.